ಬಿಗ್ ಫ್ಯಾನ್ ಆಫ್ ಯು ಮೇಡಮ್ ಇಂದು ಪಂಡೆರ್ ಮಸ್ತ್ ಖುಷಿ ಆಣೆಗ್ ಆ ಮೆಸೇಜ್ ನಿಕ್ಕಲೆ ತೋಜ ಚಿಂಟು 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 ಒಪ್ಪು ಚಿಂಟು ಆಯ್ಕೆ ಬಗ ಕಿಂಗಿ ದೀಪು ಜೊತೆ ಆಯ್ಕೆ ಬಗ್ಗೆ ಏನು ಅಲ್ಪನೆ ಕುಲೋಂದಿತ್ತೆ ಮಸ್ತ್ ಪೊರ್ತು ಮುಟ್ಟ ಅಲ್ಪನೆ ಕುಲೋಂದಿತ್ತೆ ಏನು ಬೊಕ ಕಿಂಜಿದಿ ದಾಯಿ ಬೊಕ್ಕ ಏನು ಬೊಕ ಸೀತೆ ಪಿದೆ ಚೂರು ನೀರು ದೀತ್ ಬಿಡ್ಲೆ ಬೊಕ ದಾಲ ದೀ ಬೊರ್ಚಿ ಐಕ್ಲೆಗ್ ಮಸ್ತ್ ಸುಸ್ತಾಪುಂಡತೆ ಅಂಚ ಒಂತೆ ನೀರು ದೀದ್ ಬಿಡ ಇಂಚಾಪುಂಡು ಎನ್ನ ಕೈ ಮತ್ತು ತುಲೆಗೆ ಎನ್ನ ಅವಸ್ಥೆ ಉಂಡತೆ ತೀರ್ಥಗ್ ಗೋಣಿ ಪಾಡ್ದಿತ್ತೆ ಅವು ಕಲ್ಕೊಂದಿತ್ತುಂಡು ಪುಲ್ಲೆ ಕಾಂಡಡು ಬೇಗಡು ಎಂಕ ಪಗ ಗೊತ್ತಾ ಅಂಚನೆ ಲಕ್ಕೊಂದುಂಡು ಮಸ್ತ್ ಪೊರ್ತು ಮುಟ್ಟ ಅಲ್ಪನೆ ಕುಲೋಂದಿತ್ತೆ ಏನು ಬೊಕ ಕಿಂಜಿದಿ ದಾಯಿ ಬೊಕ್ಕ ಏನು ಬೊಕ ಸೀತೆ ಪಿದೆ ಪಂಡೈತೆ ಸೆಕೆಲಾತ ಅಂಚ ಇಲ್ಲಡೆ ಒಂಚೂರು ಮಂತು ದೀಪುನು ಹಾಯ್ ಹಲೋ ನಮಸ್ಕಾರ ಯಾನಿಗೆಲ್ಲ ಅನ್ವಿತ ಉಡುಪಿ ಹರೇ ಕೃಷ್ಣ ಮತ್ತೆಲ್ಲ ಎಂಚೊಲ್ಲರು ಮತ್ತೆಲ್ಲ ಸೌಖ್ಯ ಉಲ್ಲರ್ ಪಂಡೆ ನನ್ವೆ ಇನ್ನಿ ಮಾರ್ನಿಂಗ್ ಬೇಗ ಲಕ್ಕದಿತ್ತೆ ದಾಯ್ಕ್ ಪಂಡೆ ಎಂಕಲ್ನ ಚಿಂಟು ಕಿಂಜಿ ಪಾಡಿಯೋಲು ಸೊ ಮಸ್ತ್ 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 ಖುಷಿ ಎಂಕ್ ಇನ್ನಿ ದಾಯ್ ಪಂಡ ಮೂಜಿ ಕಿಂಜಿ ಪಾಡ್ದೋಲು ಇನಿ ಕಲ್ಕೊಂಡಿತ್ತೋಲು ಅವೇನು ತೂದಿ ಅನ್ಲಕ್ಕೇನು ಬೊಕ ತೂರೆ ಪೋನೆ ಇಂಚ ಕಿಂಜಿ ಅವೆಡ್ದು ಬೊಕ ದಾದೆ ಗೊತ್ತೇನು ಒಂಚೂರು ನೀರು ದೀದ್ ಬಿಡ್ಲೆ ಬೊಕ ದಾಲ ದೀ ಬೊರ್ಚಿ ಐಕ್ಲೆಗ್ ಮಸ್ತ್ ಸುಸ್ತಾಪುಂಡತೆ ಅಂಚ ಒಂತೆ ನೀರು ದೀದ್ ಬಿಡ್ಲೆ ಆತೆ ಅವೆಡ್ದು ಬೊಕ್ಕ ಮಸ್ತ್ ಪೋರ್ತ ಆಯ್ ಬೊಕ್ಕ ಉಂಡತೆ ಒಂತೆ ಪೇರನ್ ಬೆಚ್ಚ ಮಲ್ತದ್ ಕೊರ್ನ ಅಂಡ್ ಕಮೂಲು ದಾದ ಪಂಡ ಎಂಕ್ ಇನಿ ನೀರು ದೋಸೆ ಇತ್ತಂಡ್ ಅವೆಡ್ಕ್ ಬೊಕ ಕಜ್ಪು ಮಾತ ಇತ್ತಂಡ್ ಒಂದು ಬಸರದ ಕಜ್ಪು ಇತ್ತಂಡ್ ಬೊಕ ಮಣುಲಿದ ಕಜ್ಪು ಇತ್ತಂಡ್ ಬೊಕ ಚಾ ನಮ್ಮ ಓಕೆ ಅವೆನ್ ಪೂರ ತಿಂದು ಬರ್ದದ್ ಬೊಕ ಏನು ಉಂಡತೆ ಮುಲ್ಪ ಫೇಸ್ ವಾಶ್ ಮನ್ಪರೆಗ್ ಒಂದು ಪೌಡರ್ನ ರೆಡಿ ಮಲ್ತೊಂದುಲ್ಲೆ ಉಂದೆಕ್ ಮಸೂರ್ ದಾಲ್ ಪನ್ಪೆರ್ ನಿಕ್ಲೆಗ್ ಸ್ಟೋರ್ಡ್ ಪೂರ ತಿಕ್ಕೊಂಡು ಮಸೂರ್ ದಾಲ್ ಪನ್ಪೆರ್ ಅಥವಾ ಕೆಂಪು ಬೇಳೆಂದ್ಲ ಪನ್ಪೆರ್ ಓಕೆನಾ ಸೊ ನಿಕಲ್ ಸೋಪ್ ಪಾಡ್ನ ಬದಲು ಫೇಸಿಗೆ ಹಿಂದೆನೆ ಪಾಡ್ದು ವಾಶ್ ಮಂತುಂಡ ನಿಕಲ್ನ ಫೇಸ್ಲ ಮಸ್ತ್ ಕ್ಲೀನ್ ಆದುಪ್ಪುಂಡು ಬೊಕ ಅನ್ಸತುಲೆ ಒಂದು ಆಲ್ರೆಡಿ ಎನ್ನ ಒಂಜಿ ಡಬ್ಬ ಖಾಲಿ ಆತುಂಡು ಏನು ಮಲ್ತದಿತ್ತಿತ್ತೈತೆ ಅಂಚ ಸೊ ಈತೆ ಕೂಡ ರೆಡಿ ಮಲ್ತೊಂದುಲ್ಲೆ ಸುರುಕು ಈ ಕೆಂಪು ಬೇಳೆನ ಉಂಡತೆ ಪಂಡ ಮಸೂರ್ ದಾಲನ್ನು ಸುರುಕು ಅವೆನ್ ಗ್ರೈಂಡ್ ಮಲ್ಪೆರ ಉಂಡು ಐಕಿತೆ ಮಿಕ್ಸಿ ಜಾರನ್ನು ದೀತೆ ಬೊಕ ಈ ಮಸೂರ್ ದಾಲನ್ನು ಉಂಡತೆ ಐಕ್ ಪಾಡ್ದು ಗ್ರೈಂಡ್ ಮಲ್ತನ ಅಂಡು ಸೊ ಶೋಕ್ ಮಂತದ್ದು ನೈಸ್ ಆದ್ ಗ್ರೈಂಡ್ ಮಲ್ಪೊಡು ಉಂದೆನು ಅವೆಡ್ದು ಬೊಕ್ಕ ಉಂಡತೆ ಉಂದೆನು ನಮ್ಮ ಗಾಳ್ಸೆರೆಗ್ಲ ಉಂಡು ಇದೆ ಗಾಳ್ಸುವೆಯಾನು ಬೊಕ ಶೋಕ್ ಮಂತ್ ಇಂಚನೆ ಗಾಳ್ಸ್ ದಾಯ್ ಬುಕ್ಕ ಉಂಡತೆ ನೈಸ್ ಪೌಡರ್ ಬರೋಡು ಅವೆ ಇಂಚ ಏನು ಚಮಚ ಒಂದೆತೊಂದು ಗಾಳ್ಸೊಂದುಲ್ಲೆ ಅದಕ್ಕೆ ಐಟ್ಲ ಮಲ್ಪೊಲಿ ಅಂಚದಾಲ ಹೆಜ್ಜಿ ತುಲೆ ಐತೆ ಪೌಡರ್ ರೆಡಿ ಆ್ಯಂಡ್ ಇಂಚಾಪುಂಡು ಎನ್ನ ಕೈ ಮತ್ತು ತುಲೆಗೆ ಎನ್ನ ಅವಸ್ಥೆ ಸೊ ಇಂಚ ನೈಸ್ ಪೌಡರ್ ಬರೋಡು ಅವೆಡ್ದು ಬೊಕ್ಕ ಏನು ಮೀನ ಮಲ್ಪೊಡು ಪನ್ಪೆ ಇಂಚ ಕೈಕ್ ಪಾಡೊನ್ನೆ ಒಂತೆ ಕೈಕ್ ಪಾಡೊಂದು ಐಕೊಂತೆ ನೀರನ್ನು ಆ್ಯಡ್ ಮಲ್ತದುಂಡತೆ ಅವೆನ್ ತಿಕ್ಕದು ಪೇಸ್ಟ್ ಮನ್ಪೊಡು ಆ ಪೇಸ್ಟ್ ಮಲ್ತಿನವೆ ನೋಡತೆ ನಿಖಿಲ್ ಫೇಸ್ ವಾಶ್ ಲಕ ಯೂಸ್ ಮಲ್ಪೊಡವೆ ನಾವೇ ಪಂಡ ಫೇಸಿಗೆ ಅಪ್ಲೈ ಮನ್ಪುನು ಅವೆಡ್ದು ಬೊಕ್ಕ ವಾಶ್ ಮನ್ಪುನು ಆತೆ ತುಲೆ ಇಂಚ ರೆಡಿ ಆ್ಯಂಡ್ ಅವೆಡ್ದು ಬೊಕ್ಕ ದಾದ ಮಲ್ತೊಂದುಲ್ಲೆ ಪಂಡ ಮುಲ್ಪ ಪೇರನ್ ಬೆಚ್ಚೋದಿತ್ತೆ ಒಂದು ದಾಯಿ ಪಂಡ ಎಂಕಲ್ನ ಪುಚ್ಚೋಗು ಪಾಡ್ರೆಗ್ ಓ ಐಕ್ಲೆಗೀತೆ ಈ ಟೈಮ್ ಉಂಡತೆ ಮಸ್ತ್ ಸುಸ್ತು ಆದಿಪ್ಪುಂಡು ಅಂಚ ನೀರು ದೀವೊಡು ಬೊಕ ಒಂತೆ ಪೇರ್ ಪೂರ ದೀವೊಡು ನಿಖಿಲ್ ಸಾಧ್ಯ ಆಂಡ ಒಣಸ್ಲ ಒಂತೆ ದೀಲೆ ಯಾನಿತೆ ಒಣಸ್ ದೀತಿಜ್ಜಿ ದಾಯ್ ಪಂಡ ಅವು ತಿನ್ನೊಂದಿಜ್ಜಿ ಅಂಚ ಮಸ್ತ್ ಐಕ್ ಸುಸ್ತಾತುಂಡು ತೋಜುಂಡು ಐ ಬೊಕ ತುಲೆತ ಐತೆ ಪೇರುನು ಉಂಡತೆ ಬೆಚ್ಚ ಪೇರಿನೆ ಕೊರೊರ್ಚಿ ಪಂಡ ಕುಡೊಂಜಿ ಗ್ಲಾಸ್ ಪಾಡ್ದ ಏನಲ್ಲ ಒಂಜಿ ಕಪ್ ಪಾಡ್ದುಂಡತೆ ಬೆಚ್ಚ ಪೂರ ಆರದ ಐ ಬೊಕ ಕೊರೊಡು ಐಕ್ ಸೊ ಯಾನ್ ಮೂಲುಂಡತೆ ಸ್ವೀಟ್ದ ಬಾಕ್ಸ್ ಪೂರ ಇತ್ತಂಡು ಸೊ ಅವೆನ್ ಪೂರ ಕ್ಲೀನ್ ಮಲ್ತುದುಂಡತೆ ಐಕ್ ಪೇರ್ ದೀವೊಂದಿತ್ತೆ ಮೂಲು ತೂಲೆತ ಏತು ಮೋಕೆ ತೂಲೆತ ಪುಚ್ಚಲೆಗ್ ಅವೆನ್ ತೂದೆ ಎಂಕ್ ಮಸ್ತ್ ಖುಷಿ ಆಂಡ್ ಬೊಕ ಏನು ಐಕ್ ಉಂಡತೆ ತೀರ್ಥಗ್ ಗೋಣಿ ಪಾಡ್ದಿತ್ತೆ ಅವು ಕಲ್ಕೊಂದಿತ್ತುಂಡು ಪುಲ್ಲೆ ಕಾಂಡಡು ಬೇಗಡು ಎಂಕ ಪಗ ಗೊತ್ತಾಂಡ್ ಅವೇನ ಪೊಗಲ ಲಕ್ಕ ಉಂಡ್ಲ ಅಂಚದ್ ಇನಿ ಅಂಚನೆ ಲಕ್ಕ ಉಂದುಂಡು ಪಂಡೆನ್ನಿಯೆ ಬೊಕ ಗೊತ್ತಾಂಡ್ ಈ ಕಲ್ಕುನ ರೀತಿ ಬೇತೆ ಇತ್ತುಂಡು ಅಂಚ ಅವಿತೆ ಪುಚ್ಚ ಕಿಂಜಿ ಪಾಡೊಂಡಿಂದು ಗೊತ್ತಾಂಡ್ ಬೊಕ ಏನು ಲಕ್ಕದ್ ಬೇಗ ಬೇಗ ಲಕ್ಕದುಂಡತೆ ಗೋಣಿನ್ ಪೂರ ಪಾಡ್ದ್ ದೀನ್ ಸೊ ದರಿತ ಗೋಣಿನೆ ಪಾಡ್ದ್ ದೀನ್ ಅವಾಂಡ ಒಂತೆ ಪ್ಲಾಸ್ಟಿಕ್ ತಕತೆ ಬೊಕ ಕ್ಲೀನ್ ಮಲ್ಪೆರೆ ಆಪುಂಡು ಅಂಚ ಅವೇನೆ ಪಾಡ್ದ್ ದೀಯೆ ಏನು ಬೊಕ ಐಟೆ ಕುಲ್ಲುಂಡವು ಮಸ್ತ್ ಪೊರ್ತುಂಬುಟೆ ಏನು ಅಲ್ಪನೆ ಕುಲ್ಲೊಂದಿತ್ತೆ ಐತ ಒಟ್ಟುಡೆ ದಾಯ್ ಪಂಡ ಐಕ್ಲೆಗ್ ಎಂಚ ಪಂಡ ಅವು ಎಂಚ ಪಂಡ ಎಂಕಲ್ನ ಪುಚ್ಚ ಯಾನ್ ಸೀದ ಪಿದೆ ಬತ್ತಂಡ ಎನ್ನ ಪಿರವುಡೆ ಬರ್ಪುಂಡು ಐಕ್ ಬೊಕ ಕಿಂಜಿ ದೀಪು ಜೊತೆ ಐಕ್ ಬೊಕ ಏನು ಅಲ್ಪನೆ ಕುಲ್ಲೊಂದಿತ್ತೆ ಮಸ್ತ್ ಪೊರ್ತುಂಬುಟ ಅಲ್ಪನೆ ಕುಲ್ಲೊಂದಿತ್ತೆ ಏನು ಬೊಕ ಕಿಂಜಿದಿ ದಾಯ್ ಬೊಕ್ಕ ಏನು ಬೊಕ ಸೀತೆ ಪಿದೆ ಬತ್ತೆ
ಅವರದು ಬೊಕ್ಕ ಮೂಜಿ ಕಿಂಜಿ ದೀದಿತ್ತಂಡ. ಸೊ ಅವೆನ್ ತೂವೆರೆ ಬಲ್ಲಿಂದ ಪನ್ಪೆರ್ ಎನ್ನ ಚಿಕ್ಕಮ್ಮನಕುಲು ಬೊಕ ಎನ್ನ ಅಮ್ಮಲ ಪನ್ಪೆರ್. ಬಟ್ ದಾದ ಅಲ್ಪುನು ಅವು ಬಾಲೆಲಕನೆ ಎಂಕಲ್ನ ಇಲ್ಲಡ್ ಒಂಜಿ ಅಂಚ ಅದು ಯಾನ್ ಐತ ಒಟ್ಟುಡೆ ಕುಲೋಂದಿತ್ತೆ. ಬೊಕ ಅಲೆಗ್ ಕೋಡೆ ಮಸ್ತ್ ಸುಸ್ತಾವೊಂದಿತ್ತುಂಡು. ಯಾನ್ ಎನ್ನೊಂದಿತ್ತೆ ಕೋಡೆನೆ ಪಾಡುವೆಲ ಅಂದ್ ಎನ್ನೊಂದಿತ್ತೆ. ಡೈಲಿ ಮಾರ್ನಿಂಗ್ ಪಾಡ್ಯೋಲು ಖುಷಿ ಅಂಡ್ ಎಂಕ್ ಚಿಂಟು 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 ಒಪ್ಪು ಚಿಂಟು ಬೊಕ ಮುಲ್ಪ ವಿಮಾನ ಪೋವೊಂದಿತ್ತಂಡ ಐತಲ ವೀಡಿಯೋ ಮಂತೇನು ಏತ್ ಶೋಕು ತೋಜೊಂದುಂಡು ಎಂಕ್ ಕಿಂಜಿದ ನೆನಪಾಂಡ್ ವಿಮಾನ ಬತ್ತುಂಡ್ ಪಂದ್ ಸೀದಾ ಪಿದೈ ಬರ್ಪುನು. ಪಿದೈ ಬತ್ತ್ ತೂಪುನು ಟಾಟಾ ಪಾಡ್ನು ನಿಕುಲ್ನ ಅಂಚನೆ ಟಾಟಾ ಪಾಡೊಂದಿತ್ತರ ಪಂದ್ ಎಂಕ್ ಪನ್ಯವೆ. ಬೊಕ ಇನಿ ಸಂಕ್ರಮಣ ಆತೆ ಅಂಚ ಮಾಮ ಬೈತೆರ್ ಪೂಜಾ ಮಲ್ಪರೆಗ್. ಸೊ ಪೂಜೆ ಆವೊಂದುಂಡು ಸಂಕ್ರಮಣ ಐನಿತ. ತುಲೆ ಗಂಧ ಕೊರಿಯೆರ್ ಬೊಕ ಫ್ರಿಡ್ಜ್ಡ್ ಉಂಡತೆ ಜ್ಯೂಸ್ ಮಲ್ತದು ದೀದಿತ್ತೆರ್. ಇಂದೆನ್ ಇಲ್ಲಡೆ ಮಂತಿತ್ತ ಆರೆಂಜ್ದ ಜ್ಯೂಸು. ಬೊಕ ದಾದ ಪಂಡ ಐತ ಸೆಕೆಲಾದ ಅಂಚ ಇಲ್ಲಡೆ ಒಂಚೂರು ಮಂತ್ ದೀಪುನು. ಮಸ್ತ್ ಲಾಯ್ಕ್ ಆದಿತ್ತಂಡ್ ಪಂಡ ಇಂಚ ಪಂಡ ಆರೆಂಜ್ದ ಪಲ್ಪಿ ಆರೆಂಜ್ ಬರ್ಪುಂಡು ಗೊತ್ತುಂಡತೆ. ಸೊ ಅವೇನು ಪರ್ಲಕ ಎಂಕ್ ಬಟ್ ಇಂದೆಟ್ ಪಲ್ಪ್ ಇತ್ತು ಜಾತೆ. ಬೊಕ ದಾದ ಪಂಡ ಇನ್ಸ್ಟಾಗ್ರಾಮ್ಡ್ ಒಂಜಿ ರಿಕ್ವೆಸ್ಟ್ ಬತ್ತಿತ್ತಂಡ ಎಂಕ್. ಸೊ ಎನ್ನ ಸಬ್ಸ್ಕ್ರೈಬರ್ಗೆ ಸೊ ಎನ್ನನ ಸರ್ಚ್ ಮಲ್ತುದು ರಿಕ್ವೆಸ್ಟ್ ಸೆಂಡ್ ಮಂದೆರ್. ಮಸ್ತ್ ಖುಷಿ ಆಂಡ್ ಎಂಕ್ ಐಬೊಕರ್ನ ಮೆಸೇಜ್ ರಿಕ್ವೆಸ್ಟ್ ಇತ್ತುಂಡು. ಅಂಚ ಯಾನ್ ಮಾತ್ರೆಗ್ಲ ರಿಪ್ಲೈ ಮಲ್ಪುಜಿ ಬಟ್ ಐಟ್ ಫ್ಯಾನ್ಸಿಗೊಂದು ರಿಪ್ಲೈ ಮಾಡಿಂದಿತ್ತುಂಡು ಅಂಚ ಯಾನ್ ರಿಪ್ಲೈ ಕೊರಿನಿ ಐಟ್. ಬೊಕ ದಾದ ಪಂಡ ಐ ಆಮ್ ಬಿಗ್ ಫ್ಯಾನ್ ಆಫ್ ಯು ಮೇಡಮ್ ಇಂದು ಪಂಡೆರ್. ಮಸ್ತ್ ಖುಷಿ ಆಂಡ್ ಎಂಕ್ ಆ ಮೆಸೇಜ್ ನನ್ ನಿಕ್ಕಲೆಗ್ ತೋಜೆವೆ ಇಂದೆಟ್. ಅವರದು ಬೊಕ ರೇಡಿಯೋ ಮಿರ್ಚಿ ಇಂತಲ ಪಂಡೆರ್. ಯಾನ್ ಮಾತ್ರ ಐಕ್ ರಿಯಾಕ್ಟ್ ಮಲ್ಪುನು ಇಂಚ ಪಂಡ ತಿಲ್ತುದೆ ರಿಯಾಕ್ಟ್ ಮಂತೆ. ಮಸ್ತ್ ಪಂಡ ಮಸ್ತ್ ಪಾತೆರ್ವೆರ್ ಆ ಜನ. ಬೊಕ ಮಸ್ತ್ ಕಾಮಿಡಿಲ ಮಸ್ತ್ ಖುಷಿ ಆಂಡ್ ಎಂಕ್. ಸೊ ಎಂಕಲೆಗ್ಲ ಒಂಜಿ ಫ್ಯಾನ್ಸ್ ಉಲ್ಲೆರ್ ಪಂಡಾಂಡ್. ಸೊ ಎಂಕ್ ಸತ್ಯ ಎನ್ನರೆಗ್ ಆಪುಜಿ. ಅರೆನ ನೇಮ್ ಬತ್ತುದು ಧನುಷ್ ಎಡಿಯಾಳ್ ಪಂದ್. ಆರ್ ಕುಂದಾಪುರದಾರ್ ಬೊಕ ಬ್ಯಾಂಗ್ಳೂರ್ ಉಪ್ಪುನ್ಗೆ ವರ್ಕ್ ಮಲ್ತೊಂದುಲ್ಲೆರ್ಗೆ. ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಧನುಷ್ ಇಂಚನೆ ಎಂಕ್ಲೆಗ್ ಸಪೋರ್ಟ್ ಮಲ್ಪಲೆ. ಆರ್ ಕನ್ನಡದಾರಾದ್ ಆಂಡಲ ಎನ್ನ ವೀಡಿಯೋ ತೂಪೆರ್ಗೆ ಅಂಚ ಎಂಕ್ ಮಸ್ತ್ ಖುಷಿ ಆಯ್ನ. ಓಕೆ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಎಂಕ್ ಸಪೋರ್ಟ್ ಮಲ್ಪಲೆ. ಓಕೆ ಆ್ಯಂಡ್ ದೆನ್ ಟೇಕ್ ಕೇರ್ ಬೈ ಬಾಯ್.